ನಮಸ್ಕಾರ ಫ್ರೆಂಡ್ಸ್, ಮಾಸ ಬಟಾಟೆ ಕಜಿಪ್ಪು ಎಂಚ ಮನ್ಪುನಿ ಪಂದು ತೂಕನಿ ಬಲೆ ಇತ್ತ ಇಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಉದ್ದ ಮುಂಚಿ ಮೂಜಿ ಕುದ್ದೆ ಮುಂಚಿ 15 ಕೊತ್ತಂಬರಿ 2 ಚಮಚ ಪುಳಿ 1 ಗಸಗಸೆ 1 ಚಮಚ ಬೆಳ್ಳುಳ್ಳಿ 4 ನೀರುಳ್ಳಿ 2 ಟೊಮೆಟೊ 1 ಪುದೀನ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಜೀರಿಗೆ 1/4 ಚಮಚ ಮೆತ್ತೆ 1 ಮಂಜಲ್ದ ಪುಡಿ 1/2 ಚಮಚ ಗರಂ ಮಸಾಲ 1 ಕಪ್ಪು ತಾರಾಯಿ ಸಣ್ಣ 3 ದಿನ 1 ನೀರುಳ್ಳಿ 1 ಪ್ಯಾನ್ ದೀದೈಕೊಂತ ಎಣ್ಣೆ ಪಾಡ್ಗ ಎಣ್ಣೆ ಬೆಚ್ಚಾಯಿನಾಕ ಐಕ ಉದ್ದ ಮುಂಚಿಲ್ಲ ಕುದ್ದೆ ಮುಚ್ಚಿಲ್ಲ ಕೊತ್ತಂಬರಿಲ್ನ ಪಾರ್ದು ಒಂತೆ ಪೊರ್ತು ಅವೇನು ಪೊದುಪೋಡು ಇತ್ತೆ ಗ್ಯಾಸನ್ನು ಆಫ್ ಮಂತದು ಅವೇನು ಗ್ರೈಂಡರ್ಗೆ ಕಡಾರೆ ಪಾಡ್ಗ ತಾರಾಯಿ ಪಾಡೊಂದುಲ್ಲೆ ಪುಳಿ ಮಂಜಲ್ದ ಪೊಡಿ ನನ ನೀರು ಪಾಡ್ದ ಅವೇನು ಕಡಾರೆ ಪಾಡ್ಗ ಮಾಸದ ಕಜಿಪು ತಾರಾಯಿ ಜಾಸ್ತಿ ಪಾಡ್ನ ಎಡ್ಡೆ ಹಾಪುಂಡು ಐಕ ಅದು 1 ಕಪ್ಪು ತಾರಾಯಿ ಪಾಡ್ದೆ ಇತ್ತ 1 ಪ್ಯಾನ್ ದೀದ ಐಕ ಎಣ್ಣೆನ ಪಾಡ್ಗ ಎಣ್ಣೆ ಬೆಚ್ಚಾಯಿನಾಕ 1 ನೀರುಳ್ಳಿ ಪಾಡೊಂದುಲ್ಲೆ ಅವೇನು ಸರಿಟ್ಟು ಪೊದುಪೋಡು ನೀರುಳ್ಳಿ ಬ್ರೌನ್ ಆಯಿನೇಟಲ್ಲ ಅವೇನು ಪೊದುಪೋಡು ಇತ್ತ ನೀರುಳ್ಳಿ ಬ್ರೌನ್ ಆತಂಡು ನಾನು ಇತ್ತ ಈಗ ಬೆಳ್ಳುಳ್ಳಿನ ಪಾಡ್ಗ 4 ಎಸಲು ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಮೆತ್ತೆ ಇತ್ತ ಗರಂ ಮಸಾಲ ಪಾಡೊಂದುಲ್ಲೆ ಚಕ್ಕೆ ಇತ್ತ ಜಾಕಾಯಿ ಪಾಡೊಂದುಲ್ಲೆ ಇಲ್ಲೇ ತುಂಡು ಪಾಡ್ನ ಯಾವು ಇಜನ ಕಜಿಪು ಮತ ಆಳ್ಳ ಹಾಪುಂಡು ಇತ್ತ ಅನಾನಸ್ ಪೂತ 2 ಎಸಲು ಪಾಡೊಂದುಲ್ಲೆ ಏಲಕ್ಕಿ 1 ಲವಂಗ 2 ಎಡ್ಡೆ ಮುಂಚಿ ಪಾಡೊಂದುಲ್ಲೆ 10 ಎಡ್ಡೆ ಮುಂಚಿಂದೆ ತೊಂದೆ ಅವೇನು ಪಾಡೊಂದುಲ್ಲೆ నేను ಮಾತ ಸರಿಟ್ ಪೊದುಪೋಡು ಗರಂ ಮಸಾಲ ಎಣ್ಣೆಡು ಕಾಯೊಂದು ಬತ್ತಿನ ಅಂಚನೆ ನಾನು ಇತ್ತೈಕ ಪಾಡ್ಗ ಜೀರಿಗೆಲ್ಲ ಒಂತೆ ಪೊರ್ತು ಪೊದುಪೋಡು ಜೀರಿಗೆನು ಒಂತೆ ಪೊತ್ತಿನಾಕ ನಾನೈತೆ ಗಸಗಸೆ ಪಾಡೊಂದುಲ್ಲೆ ಗಸಗಸೆನು ಲಾಸ್ಟಿಗೆ ಪಾಡ್ನಾಂಡು ಇಜ ನಾವು ಫಸ್ಟೇ ಪಾಡ್ನಾವು ಕರ್ಚುಂಡು ಐಕ ಬೋಡಾದು ಇತ್ತ ಅವೇನು ಒಂತೆ ಪೊರ್ತು ಪೊತ್ಪೋಡು ಇತ್ತ ಗ್ಯಾಸನ್ನು ಆಫ್ ಮನ್ಪುಗ నేను ಇತ್ತ ಗ್ರೈಂಡರ್ಗೆ ಪಾಡ್ಗ ಅರೆ ಪಾರ್ದ ಸಣ್ಣ ಐನ ಬಕ್ಕ ಈ ಮಸಾಲೆನು ಪಾಡೋಡು ಇತ್ತ ಮಸಾಲೆನು ಗ್ರೈಂಡರ್ಗೆ ಪಾಡೊಂದುಲ್ಲೆ ನಾನು 1 ಕುಕ್ಕರ್ಗೆ ಮಾಸನ್ನು ಪಾಡ್ಗ ಅವೇನು 1/2 kg ಮಾಸನ್ನು ದೇತೊಂದೆ ಅವೇನಿತ್ತ ಬೆಯ್ಯರೆ ದೀಕ ನೀರುಳ್ಳಿ ಪಾಡೊಂದುಲ್ಲೆ ಟೊಮೆಟೊ ಪಾಡೊಂದುಲ್ಲೆ ಇತ್ತ ನೀರು ಪಾಡ್ದ ಅವೇನು ಬೆಯ್ಯರೆ ಬುಡ್ಕ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಅಂಚನೆ ಇತ್ತೆ ಪುದೀನ ಸೊಪ್ಪುಲ್ನ ಪಾಡೊಂದುಲ್ಲೆ ಒಂತೆ ಉಪ್ಪು ಪಾಡ್ದು ಬೆಯ್ಯರೆ ಬುಡ್ಕ ಇತ್ತೆ ಅವೇನು ಮಿಕ್ಸ್ ಮನ್ಪುಗ ಒಂತೆ ಉಪ್ಪು ಪಾಡ್ನೇರ್ದಾದು ಮಾಸಾಗ ಎಡ್ಡೆ ಒಯ್ಪುಂಡು ಐಕ್ ಬೋಡದು ಒಂತೆ ಉಪ್ಪು ಪಾಡ್ದು ಇತ್ತೆ ಲಿಡ್ ಮುಚ್ಚಿದು ಬೆಯ್ಯರೆ ಬುಡ್ಕ ಮಾಸ ಬೇಯರೆ ಏತು ವಿಜಿಲ್ ಬೋರ್ಡು ಪಂದು ತೂದು ದೆಪ್ಪುಲೆ ಇತ್ತೆ ವಿಜಿಲ್ ದೆತ್ತದಾತುಂಡು ನನ್ನ ಲಿಡ್ಡನ್ನು ಓಪನ್ ಮನ್ಪುಗ ಮಾಸ ಬೇಯ್ತದುಂಡು 3/4 ವಾಸಿ ಮಾಸ ಬೇಯ್ತಿನ ಬಕ್ಕ ಲಿಡ್ಡನ್ನು ಓಪನ್ ಮನ್ಪೋಡು 3/4 ವಾಸಿ ಮಾಸ ಬೇಯ್ತಿನ ಬಕ್ಕ ಐಕ ಬಟಾಟೆನು ಪಾಡೋಡು ಪಿರ ಲಿಡ್ ಮುಚ್ಚಿದು ವಿಜಿಲ್ ದೆತ್ತುಂಡು ಬಟಾಟೆ ಪಾಡ್ನಾಕ ಜಾಸ್ತಿ ವಿಜಿಲ್ ದೆಪ್ಪುನ ಬೊರ್ಚಿ ಇತ್ತೆ ವಿಜಿಲ್ ದೆತ್ತದಾತುಂಡು ನನ್ನ ಲಿಡ್ಡನ್ನು ಓಪನ್ ಮನ್ಪುಗ ಬಟಾಟೆ ಎಲ್ಲ ಮಸಾಲ ಬೇಯ್ತದುಂಡು ನಾನಂದೇಕ ಮಸಾಲೆನು ಪಾಡ್ಗ ಕಡಾಯರ ಪಾರ್ದಿನ ಮಸಾಲೆನು ಪಾಡ್ಗ ಇತ್ತ ಕುಕ್ಕರ್ ಹಿಡ್ದು 1 ತೋಪುಗು ಪಾಡೊಂದುಲ್ಲೆ ಮಾಸ ಬಟಾಟೆ ಮಾತ ಎಡ್ಡೆ ಬೇಯ್ತದುಂಡು ನಾನು ಇತ್ತ ಐಕ ಕಡೆದಿನ ಮಸಾಲೆನು ಪಾಡ್ಗ ಮಸಾಲೆನು ಪಾಡೊಂದುಲ್ಲೆ ಮಸಾಲೆ ಎಡ್ಡೆ ಸಣ್ಣ ದುಪ್ಪೋಡು ಇತ್ತ ಐಕ ನೀರ್ನು ಪಾಡ್ಗ ನೀರು ಏತು ಬೋಡು ಪಂದು ತೂದು ಪಾಡ್ನಾಂಡು ಇತ್ತ ಅವೇನು ಮಿಕ್ಸ್ ಮನ್ಪುಗ ನೀರು ಬೋಡಿ ಇತ್ತಂಡ ಐಕ ಪಾಡ್ನಾಂಡು ಯಾನೊಂತೆ ನೀರು ದೀವೊಂದುಲ್ಲೆ ದಯಪಂಡ ಬಟಾಟೆ ಪಾರ್ದುಂಡತೆ ಐಕ ಬೋಡದು ನೀರು ದೀವೊಂದುಲ್ಲೆ ಉಪ್ಪು ಪಾಡಿಯೆ ಕಲ್ಲುಪ್ಪು ಪಾಡೊಂದುಲ್ಲೆ ಇತ್ತ ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ ಒಂತೆ ಪೊರ್ತುರ್ದು ಬಕ್ಕ ಲಿಡ್ ಓಪನ್ ಮನ್ಪುಗ ಕಜಿಪು ಕೊದ್ದಿದ್ದುಂಡು ಕಜಿಪು ರೆಡಿ ಆತುಂಡು ನಾನು ಇತ್ತ ಐಕ ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪುನು ಪಾಡೊಂದುಲ್ಲೆ ಎಕ್ಕಡ್ಲ ಪಾರ್ದೆ ಇತ್ತೆಲ್ಲ ಒಂತೆ ಪಾಡ್ನ ಎಡ್ಡೆ ರುಚಿ ಬರ್ಪುಂಡು ಇತ್ತ ನಾನು ಐಕೊಂಜಿ ಒಗ್ಗರ್ನೆನು ಪಾಡ್ಗ ಒಗ್ಗರ್ನೆಗೆ ಒಂತೆ ಎಣ್ಣೆ ಪಾಡೊಂದುಲ್ಲೆ ಸಣ್ಣ 3 ದಿನ ನೀರುಳ್ಳಿನ ಪಾಡೊಂದುಲ್ಲೆ ನೀರುಳ್ಳಿ ಬ್ರೌನ್ ಎಣ್ಣೆಟ ಅವೇನು ಕಾಯಿಪೋಡು ನೀರುಳ್ಳಿ ಬ್ರೌನ್ ಆತುಂಡು ನಾನು ಇತ್ತ ಅವೇನು ಕಜಿಪುಗು ಪಾಡ್ಗ ನೀರುಳ್ಳಿದ ಒಗ್ಗರ್ನೆ ಪಾಡ್ನ ಎರ್ದಾದು ಕಜಿಪೆಡ್ಡೆ ಗಮಸುಂಡು ಇತ್ತ ಒಗ್ಗರ್ನೆ ಪಾರ್ದಾತುಂಡು ನಾನು ಅವೇನು ಮಿಕ್ಸ್ ಮನ್ಪುಗ ಮಾಸದ ಕಜಿಪು ಇತ್ತೆ ರೆಡಿ ಆತುಂಡು ನಿಖಿಲ್ ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತ್ ಜನ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪ್ಪುಚ್ಚಿ ಥ್ಯಾಂಕ್ ಯು.